ಫೈನಲ್ ಅದು ಯಾನು ಮುರಣಿ ಸಂಡೆ ರಜೆ ಇತ್ತು ತಂದರಿಗೆ ಆನು ಎಂಚ ಆಡಲಂಬೇರ ದಮ್ಮ ತಕಾಯ ಪಾಡ್ದು ಎಂದು ಫಿಕ್ಸ್ ಮಲ್ಪಾಯ ಅಂಚ ಅರ್ಡ ಬಂಡೇನು ಒಂಜ ಇರು ಫಿಕ್ಸ್ ಮಲ್ತು ಕೊರ್ಲೆ ನೀನು ಪತೋನ್ವೆ ಈಜಿ ಬಣ್ಣ ನೀರು ಪತೋನ್ಲೆ ಯಾನು ಫಿಕ್ಸ್ ಮಲ್ಪೆ ಅಂದೆ ಪಣ್ಣಕ್ಕೆ 2 ಜನ ಬೋಡಿ ಬಿಡತ್ತ ಅಲ್ಲೇ ಮೂಲು ಸ್ಕ್ರೂ 2 ಸ್ಕ್ರೂ ದುಂಡು ತೊಲೆ ಅಲ್ಪ ನೆನ್ನೆ ಮೂಲೆ ಟೈಟ್ ಮಲ್ಪಡು ತೋಜಿನ ಮೂಲು ತುಲಿ ಕಾರ್ ತೋಜಿನ 2 ತೆನ್ನ ಮೂಲೆ ಟೈಟ್ ಮಲ್ಪಡು ಅವು ಏನಕ್ಕೆ ಎಣ್ಣೆ ಬಂದಿರೋ 10ನೇ ನಂಬರ್ದ ಸ್ಪ್ಯಾನರ್ ಐತೆ ರೈಟ್ ಫಿಟ್ ಮಲ್ಪರ ಆಪಣೊಂದು ಬಟ್ ಆ ನೈಟ್ ಪುಡೇರಿ ಹೆಂಗೆ ಆಯ್ನೆಜಿ ಅಂಚ ಐನೊಂಜಿ ಫಿಟ್ ಮಲ್ತ ಆತಂಡು ನಮ್ಮ ಸ್ಟಿಚ್ ಮಲ್ಪರ ಮಾತ್ರ ಬಾಕಿ ಅಂಚ ನಮ್ಮ ಐತೆ ದಾದ ಸ್ಟಿಚ್ ಮಲ್ತೊಂದಿಲ್ಲ ಪಂಡ ದಾದ ಪಂಡ ಜೋಕ್ಲಿಗಿತ್ತೆ ಕೈ ವರ್ಷರ ಮೋನೆ ವರ್ಷರ ಪುರ ಸ್ಕೂಲುಡು ಖರ್ಚಿಫ್ ಬೋರ್ಡ್ ಹಾಕೊಂಡತ್ತ ದಾದ ಮಂತೆ 2 ಬೈರಸ್ತ ತೊಂಡೆ ನೆನ್ನೆ ಕಟ್ ಮಲ್ತದ ಜೋಕ್ಲಿ ಖರ್ಚಿಫ್ ಮಲ್ಪಕಂದ ಸೊ ಒಂದು ಅಗ್ಲೆಗ್ ಖರ್ಚಿಫ್ಗ ಬೊಕ್ಕಂದು ಟಿಫಿನಿಗೆ ಒಂದು ಟವಲ್ ಪಾಡರ್ ಉಂಡತ್ತ ಐಕ್ ನೆನ್ನೆ ಮಲ್ಪಕಂದು ಗ್ರೀಕ ಅಂದು ಏನು ಈ ಕಲರ್ ದಾಯ ಸೆಲೆಕ್ಟ್ ಮಲ್ತೆ ಪಂಡ ಒಂಚೂರು ಡಾರ್ಕ್ ಉಂಡುತ್ತಲೆ ಕಾಫಿ ಕಲರ್ ಒಂದೊಂಥರ ಅಗ್ಲ ಯೂನಿಫಾರ್ಮ್ಗೆ ಒಂಚೂರು ಮ್ಯಾಚ್ ಹಾಕೊಂಡು ಅಂಚ ಖರ್ಚಿಫ್ ಒಂಜಾಕ್ಲ ಯೂನಿಫಾರ್ಮ್ ಮ್ಯಾಚಿಂಗ್ ಪಡೆದು ತೊಂಡೇನು ಯಾನು ಜಾಸ್ತಿ ಅದು ಜೋಕ್ಲಿ ಖರ್ಚಿಫ್ ಪೂರುಂಡತ್ತ ಒಂಚೂರು ಡಾರ್ಕ್ ಕಲರ್ದು ತೊಂಡೆ ನಾನು ದಾಯ ಪಂಡ ಆಗ್ಲು ಕೈ ಒರೆಸೋದು ಮೋನೆ ಒರೆಸೋದು ಬೊಕ್ಕ ಈ ಚಾಕ್ಲೇಟ್ ಪೂರ ಕೆಲ ಮರದಿಂದ ಟಂಟೆ ಉಂಡು ಬೊಕ್ಕ ಒಲಲ್ನ ಕಜಿಪು ಪೂರದೆಲ್ಲ ಗುತ್ತಿಡದೆ ಬುತ್ತಿಡ್ದು ಎಂತೂ ಏನೊಂಜಿ ಇದಕ್ಕೆ ಟಿಫಿನ್ ರೊಟ್ಟಿ ಒಂಜಿ ಟವಲ್ ಕೊಡ್ದಿಪ್ಪೆ ಆಣಲ್ಲ ಅವು ಯಾರು ಮಕ್ಳಿಗೆ ಕೂಡ ನೆನ್ನದೆತ್ತು ಉರ್ದುರ ಪೂರ ಅಪ್ಪಾಗ ಈ ಕಜಿಪುದ ಅಂದು ಪೂರ ಪತ್ತುಂಡತ್ತ ಪತ್ತ ಅಲ್ಲಿ ಖಾಲಿ ಹಾಕೊಂಡು ಅಂಚ ಬೊಕ್ಕ ಅವೇನು ಅರ್ಧಟಲ್ಲ ಅವು ಬಜ್ಜಿ ಹೇಸಿಗೆ ತೋಜು ಅಂಚ ಇಂಚ ಡಾರ್ಕ್ ಕಲರ್ ಅಂದಂಡ ಅವಿಟ ಏತ್ ಖಾಲಿ ಅಂಡಲ್ಲ ಗೊತ್ತಾಪಜಿ ಒಂಚೂರು ಅರ್ಧದನಕ ಶೋಕ್ ಹಾಕೊಂಡು ನೆಕ್ಕುಂಡತ 110 ರೂಪಾಯಿ 110 ರೂಪಾಯಿಡು ಏನು ಏತ್ ಟವಲ್ ಮಲ್ಪೆ ಅಂದ್ರೆ ನಿಕ್ಲಿ ತೂಲೆ ಓಕೆ ಇತ್ತೆ ನಮ್ಮ ಮೋಟ್ರ್ ರೆಡಿ ಆತಂಡು ಅಲ್ಲ ಮೀಟ್ರ್ ರೆಡಿ ಆತಂಡು ಫಸ್ಟ್ಗೆ ನಿನ್ನ ಮೀಟ್ರಡು ಮಾರ್ಕ್ ಮಲ್ತೊನ್ಕ ಕಟ್ ಮಲ್ಪೇರ ಹೊಡೆಕೊಂಡು ಇತ್ತೆ ನಮ್ಮ ಮೋಟ್ರ್ ಉಂಡು ಮೀಟ್ರ್ 40 ಆತಂಡು ಮುರಣಿದ ಅದನ್ನು ಒಂಜಿ ಮಾರ್ಕ್ ಮಲ್ತೋದು ಇದೆ ಹಾಂ ಮಾಡ್ಕೊಂತಲ್ಲ ಆತು ಸುಲಭಡೆನ್ನ ಮೀಟ್ರ್ ಹಿಂಗೆ ಕೈ ಕೊರಂದು ಗೊತ್ತುಂಡು ಹಿಂಗೆ ಸುಲಿ ಏತು ವರ್ಷ ಗೊತ್ತು ನನಗೇನ ಮೀಟ್ರಿಗೆ ಏನನ್ನು ಬಡ್ದು ಓಲ್ಲ ಪೋಪುಜಿ ತಲೆ ಇತ್ತೆ ನಮ್ಮಲ್ಲ ಒಂಜಿ ಟೈಲರ್ ಆಯ್ತಾ ಆಯ್ತಾ ಭಯಂಕರ ಒಂಜಿ ಲುಕ್ ಆತ ಕೆಕ್ಕಿಲ್ಲೊಜ್ಜಿ ಮೀಟ್ರ್ ಪಾಡೊಂಡು ಒಂದು ಏಜ್ ಶೋಕ್ ತೋಜುಂತಲಿ ಓಕೆ ಇತ್ತೆ ಫಸ್ಟ್ ಏನು ಮಾರ್ಕ್ ಮಲ್ದಿಪ್ಪನೆ ಇತ್ತೆ ಸ್ಟಿಚ್ ಮಲ್ಪುಜಿ ದಯ ಪಂಡ ನಮ್ಮ ಮೋಟ್ರ್ ಫಿಕ್ಸ್ ಮಲ್ತಿ ಬೊಕ್ಕ ಅವೇನು ರನ್ ಮಲ್ತುಜಿ ಫಸ್ಟಿಗೆ ಇನ್ನೊಂದು ಸಾರಿ ಇದು ಮಲ್ತು ಅಂತ ಒಂದು ಸ್ಟಿಚ್ ಬರ ಕರೆಕ್ಟ್ ಬೂರ್ನ ಅಂದ ಬೊಕ್ಕ ಇಂಚಿನ ಪಂಡ ನೆಕ್ ಆಯಿಲ್ ಬಡಂದೆ ಸುಮಾರು ದಿನ ಆಂಡೆ ನಾನು ಅಂಚ ಮಿಷಿನಿಗೆ ಚೂರು ಆಯಿಲ್ ಬಡ್ದು ಒಂಚೂರು ಫ್ರೀ ಆವಡು ಅಂಚ ಬೊಕ್ಕ ನಮ್ಮ ಇತ್ತೇನು ಖಾಲಿ ಕಟ್ ಮಲ್ದೀಪನ ಮಾತ್ರ ನೆನಕ್ಕೆ ಚೂರು ಆಯಿಲ್ ಬಿಡ್ಕ ಫಸ್ಟಿಗೆ ನಮ್ಮ ಇದು ಮುಟ್ಟನೆ ಆಡೆಗಿಂದು ಅದನ್ನು ಮುರಣಿ ಏನ ಫಸ್ಟಿಗೆ ಏನು ಮಿಷಿನ್ ರಿಪೇರಿ ಕೊರಿಯೆ ಮಿಷಿನ್ ರಿಪೇರಿ ಕೊರ್ನಾಗ ನಾ ಜನ ಬಂದಡು ಇರು ಸ್ಟಿಚ್ ಮಲ್ಕಿದಿಲ್ಲ ಮಲ್ಲೇಜ್ ಜಕ್ಕ ಆಂಡ ಅಪರೂಪಗಳನ್ನ ಆಯಿಲ್ ಬಿಡೋ ನಿಕ್ಕಲೆ ಎಂದು ಇಜ್ಜಿ ಬಂಡ ಕೂಡ ಇನ್ನ ಮಿಷಿನ್ ಗಾಡಿ ಹೋಗ್ಕೊಂಡು ಬಂದಿತ್ತೀರಿ ಅಂಚ ಬಿಡ್ತೆ ಅಂಚ ಓ ಮುರಣಿ ಇಂಚು ಬಿಡ್ನೆ ಅನು ಇತ್ತೆ ವಿಷಯ ಇಂಚಿನ ಅದನ್ನು ಬಂಡ ತೋಲಿ ಆಯಿಲ್ ಒಂಜಿ ಮುಕ್ಕಲ್ದ ತುಂಡು ಅಣ್ಣ ಅಂತೆ ಐಕ್ ಪಾಡ್ರ ಒಂಜಿ ಎಲ್ಲೆ ಬಾಟ್ಲ್ ಬರ್ಬಿಡತ್ತ ಅವು ಇಜ್ಜಿ ಟೆನ್ಷನೇ ಮೆಲ್ಲ ಪಾಡೋಡತ್ತಿ ಅಯ್ಯೋ ನೋಡು ಓಲತ್ತಿ ನಮ್ಮ ಅವನು ಚಾಲ್ ಮಲ್ತು ಹೋಯ್ತಾರೆ ಕರೆಕ್ಟ್ ಇಪ್ಪುಡು ಇಜ್ಜಿ ಬಂಡ ಒಂಜಿ ಆಯಿಲ್ ಬಿಡೋ ನಾನು ಇಪ್ಪುಡು ಒಂಜಿ ವಾರಡೋರು ಆಂಡಲ್ಲ ಅದು ಅವು ಆಡೆಗೆ ಗಟ್ಟಿ ತಿತ್ತಂಡು ಅವಲ ಯಾಕೆ ಉದಾಸನೆ ಬತ್ತು ಓದಿಪೇನು ಸ್ಟಿಚ್ ಮಲ್ಪ ಅಂದೆ ಆಂಡ ಐಕೆ ಬೇಜಾರಾಪನ ಬೋರ್ಚಿ ಬಂಜಾರ ಆಡು ಆಯಿಲ್ದು ಇನ್ನಿತ್ತೆ ಬಯ್ಯ ಮುಟ್ಟಿ ನಿಂಚನೆ ಬಿಡ್ಕ ಅವರ ಸ್ಟಿಚ್ ಮಲ್ತಾನೆ ಓ ಮೋಟ್ರ್ ಫಿಕ್ಸ್ ಮಲ್ತದು ಇಂತ ನಮ್ಮ ಕಿಡಿಕೆಡೆ ಕೊಡ್ತು ಕನೆಕ್ಷನ್ ಬರೀ ಮಿಲ್ತಿಕ ಹೊಡೆದೆ ಸ್ವಿಚ್ ಬಡಕ ಹೆಂಗೆಂಗನೆ ಗೊತ್ತುಂಡ ಅವು ಶಾಕ್ ಹಾಪುನ ಅಂದ್ರೆ ಮಸ್ತ್ ಪೋಡಿಗೆ ಹಾಪುನ ಅವ ಮುರಣಿ ಫಿಕ್ಸ್ ಮಲ್ತದೆ ಹೆಂಗ್ಲ ಫಿಕ್ಸ್ ಮಲ್ತು ಬಿಟ್ಟಿಗೆ ಮೆರಡು ಬಂಡೆ ಏನು
ತುಕ ಐನೂರ ತೋರಿಪುಲೆ ಪ್ಲೀಸ್ ತುಕ ಎಂಚ ರಂಡಪ್ಪನ ತೂಕ ಅಂದು ಸರಿಂಡ ತೂಕ ಅಂದು ದಾಯಿಗೆ ನಿಕ್ಕ ತೋರಿಪೇರ ಅಪ್ಪುಜ ಹಾಕೊಂಡೇರು ಯಾನ್ ಪಂಡ ಅಂಚೆತ್ತು ಅಲ್ಲ ಕರೆಂಟ್ ಶಾಕ್ ಹಾಕಡ ಐಕ್ ಹೆಂಗೆ ಪೋಡಿಗೆ ಹಾಕೊಂಡು ಅಂಚೆ ಈರು ಫಸ್ಟ್ ಟೆಸ್ಟ್ ಮಂತೂಲೆ ಎಂಚ ಹಾಕೊಂಡು ತೂಕ ಇದು ಶಾಕ್ ಹಾಕಿದ್ರೆ ಬುಕ್ಕೆ ಯಾನ್ ಮುಟ್ವೆ ಅಂದು ಅಂಚ ಎಲ್ಲ ಪಾತ್ರೆ ಕೇಳಿದು ಅರ್ಥ ದಿಕ್ಕು ತೋರಿತೀರಿ ಓಕೆ ಆಯಿಲ್ ಬಾರ್ದಾಂಡು ನಾನು ಅತ್ತೆ ಓ ಬೈಯಾಗ ತೂಕ ಸ್ಟಿಚ್ ಮಲ್ಪನ ಬೈಯಾಗೆ ಏನು ಇದೆ ಕಟ್ ಮಲ್ತು ಮಾತ್ರ ದಿಪ್ಪನೆ ಏನು ಬೈಯಾಗೆಂತೂ ಜೋಕ್ಲೇನು ಸ್ಕೂಲ್ಲೆತ್ತೋ ಬರ್ರೋಂಡತ್ತ ಅಂತೆಲ್ಲ ಬರ್ತದೆ ಆಗಲಿ ಚಹಾ ತಿಂಡಿ ಕೊಡ್ದಾಗಲಿ ಗೋಬಂದು ಇಪ್ಪನಾಗ ಸ್ಟಿಚ್ ಮಲ್ಪೊಲಿ ಮತ್ತೆ ಫಸ್ಟಿಗೆ ನೆನ್ನೆ ಕಟ್ ಮಲ್ಪೇನ ಅಂತ ಉಜ್ಜತ ಅಯ್ಯೋ ಓಕೆ ಇತ್ತು ತೋಜ್ವೇನು ಕರೆಕ್ಟ್ ನೆನ್ನೆ ಎಂಚ ಏತ್ ಪೀಸ್ ಮಲ್ಪಗ ಮಸ್ತ್ ಎಲ್ಲೆ ಮಲ್ಪುಲ್ಲ ಬೋಡ್ಚಿ ಮಸ್ತ್ ಮಲ್ಲಲ್ಲ ಬೋಡ್ಚಿ ಪಂಡಕ್ಲೆ ಕಿಸೆಟ್ಲ ಉಂಟೋಡತ್ತ ಮಸ್ತ್ ಮಲ್ಲ ಮಂತ್ರ ಕಿಸೆಟ್ದಿ ಉಂಟ ಕಷ್ಟ ಪಣಗ್ಲಿ ಮಸ್ತ್ ಫಸ್ಟ್ ಎಂಚ ಮಲ್ಪೋಗಣ ನೆಟ್ಟು ಫಸ್ಟ್ ಸಮಸ್ಯೆ ಎಂಚ ಪಂಡ ಮಾರ್ಕ್ ಕೊಡ್ನವೇ ವಲ್ಲ ಸಮಸ್ಯೆ ಐತೆ ಓಕೆ ಇಂಚ ಅಡ್ಡ ಉದ್ದೋಗ ನಮ್ಗೆ ಮೂಜಿ ಮಲ್ಪೊಲಿ ತೊಲಿ ಒಂಜಿ ರಡ್ಡು ಮೂಜಿ ಇಂಚ ಮಲ್ಪೊಲಿ ಉದ್ದೋಗ ಮತ್ತೆ 5 ಪೀಸ್ ಮಲ್ಪೊಲಿ ತೂಕ ಫಸ್ಟ್ ಸರಿಯಾ ಪುಣೊಂದು ಈತ ಮಲ್ಲ ಖರ್ಚು ಬಿಡ ಇನ್ನು ರಡ್ಡು ಕೈ ಉಂಟು ನೆಡ್ತಲೆ ಈತ ಮಲ್ಲ ಖರ್ಚು ಬೋಡು ಎಣ್ಣೆ ಕಟ್ ಮಾಡ್ಕೋಗ ಇಡೇ ಬರ್ತದೆ ಅಂಚ ಹಿಂಗೆ ಕಟ್ ಮಾಡ್ತದಲ್ಲೇ ಐದು ಪೀಸ್ ಅಂಡ್ ಒಂಜಿ ರಡ್ಡು ಮೂಜಿ ನಾಲ್ ಐನೆಡು ಕೂಡ ಮೂಜಿ ಅಂತಲೇ ಒಂದೊಂದು ಮೂಜಿ ಪೀಸ್ ಬರ್ಕೊಂಡು ಹದಿನೈದು ಪೀಸ್ ಆತ ನೆಟ್ಟಿದ್ದೆ ಎರಡು ಒಂದು ತೋಲಿ ನಿಕ್ಲೆ ನೆನ್ನೆ ನಾನು ಕಟ್ ಮಾಡ್ತೈತಾ 15 ಪೀಸ್ ಮಾಡ್ತದ ತೋಲಿ ನೆಟ್ಟು 15 ಖರ್ಚು ಪಾಪು ನೆಟ್ಟು ಸೊ ಈದ್ ಪೂರ ಕಟ್ ಮಾಡ್ತದುಂಡತ ಯಾನು ಕೂಡ ಪೂರ ಸೆಟ್ ಮಾಡ್ತೆ ನೆನ್ನೆ ಸೆಟ್ ಮಾಡ್ತೇನಾ ನೆನ್ನೆ ಕೂಡ ಕಟ್ ಮಲ್ಪಗ ಪಂಡದು ಜಸ್ಟ್ ಎಂಚ ವೀಡಿಯೋ ಅವೊಂದುಂಡ ತೂಕ ಅಂತೂನಾಗ ವೀಡಿಯೋ ಆಡೆಗೆ ಸ್ಟಾಪ್ ಆತಂಡು ದಾದಾತಂಡು ಪಂಡ ಮೆಮೊರಿ ಫುಲ್ ಆತಂಡು ಈ ಮೊಬೈಲ್ದಲ್ಲಿ ಮಲ್ಲ ಸಮಸ್ಯೆ ಅವಿ ಸ್ಟೋರೇಜ್ ಫುಲ್ ಪಂಡ ಇಂಟರ್ನಲ್ ಸ್ಟೋರೇಜ್ ಎಲ್ಲ ಫುಲ್ ಆತಂಡು ಮೆಮೊರಿ ಎಲ್ಲ ಫುಲ್ ಆತಂಡು ಬೊಕ್ಕ ಎಂಚ ಮಲ್ಪನೇನು ವೀಡಿಯೋ ಇಂಚ ಇನ್ನು ಆಡೆಗೆ ಆಫ್ ಮಲ್ತದ ಬೊಕ್ಕ ಒಂಚೂರು ವನಸ್ ಮಲ್ತದ ಇನ್ನು ಕೆಲಸ ಮಲ್ತಾರೆ ಏನು ಶುರು ಮಲ್ತೆ ಸೊ ಬೊಕ್ಕ ಕೆಲವೊಂದು ವನಸಾಯಿ ಬೊಕ್ಕ ನೆಟ್ ಎಕ್ಸ್ಟ್ರಾ ಪೂರ ವೀಡಿಯೋ ಇತ್ತು ನಾನು ಪೂರ ಡಿಲ್ಟ್ ಮಂತೆ ಬೊಕ್ಕ ನಾನೆಲ್ಲ ಕೆಲವು ಬೋರ್ಡೇನ ವೀಡಿಯೋ ಉಂಡು ನಾನು ಒಯ್ಟು ದೀಪನ ದಾದ ಮನ್ಪುನ ನಂಗೆ ಗೊತ್ತಾ ಒಂದಿಜ್ಜಿ ಸೊ ಅಂಚ ಒಂತೆ ಸ್ಪೇಸ್ ಇತ್ತೆ ಖಾಲಿ ಆಂಡು ಅಂಚ ರಪ್ಪ ನಾನು ನೆನ್ನೊಂಜಿ ಈ ವೀಡಿಯೋ ಕಂಟಿನ್ಯೂ ಮಲ್ತೊನ್ಕ ಪಂಡದು ಇನ್ನಿತೆ ಚೂರು ಎಲೆ ಅದು ಕಟ್ ಮಲ್ತದ ನಮ್ಮ ನೆನ್ನು ತೋಲೆ ಮತ್ತು ಫುಲ್ ಉಂಡತ ನೆನ್ನು ಹೆಚ್ಚಾಗ ತೊಲಿ ಇಂಚ ಉದ್ದೋಗು 4 ಫೋಲ್ಡ್ ಮಲ್ತೆಯನು ಅಡ್ಡೋಗು 2 ಫೋಲ್ಡ್ ಆತಿ ನೆಟ್ ಎನ್ಮ ಹಾಪುಂಡು ಎನ್ಮ ಟವಲ್ ಹಾಪುಂಡು ನೆಟ್ ಓಕೆ ಇಂದಿತ್ತೆ ಕಟ್ ಮಾಡ್ತದ ರೆಡಿ ಆಗ್ತದೆ ಏನಿತ್ತೆ ನಮ್ಮ ಸ್ಟಿಚ್ ಮಾಡ್ಕೋಬ ಜೋಕುದಲ್ಲ ನಿನ್ನ ಪೂರ ಲಗಾಡ್ದು ಎತ್ತದು ಇರ್ದಿಲ್ಲ ಸುಂದು ಇಂದುತೊಲೆ ನಮ್ಮ ನೈಟಿ ಸ್ಟಿಚ್ ಮಲ್ಪುನಾಗ ಕೊನತದ ಇಡ್ ನಾವು ಇಂಚಿನ ಮಸ್ತ್ ನೂಲ್ದೊಂಡು ನೆನಡ ನಮ್ಮ ನೂಲು ಸುಂದು ನಗೋದು ಈ ನೂಲು ಇಂಚ ಕೈಗೆ ತಿಕ್ಕದ ಓಪನ್ ಆಪನ ಪುರ ಉಂಡು ಕೈ ಇಟ್ಟು ಬೇರೆ ಜಾಗ್ರತೆ ಅವಡು ಈ ಸುರೂಪುರ ಕಲ್ಪುರ ಪೂರ ಗೊತ್ತು ಪೂಜತಾ ಅಂಚಪನ ಒಂದು ಲ್ಯಾತೆ ಬುಕ್ಕ ಇದು ಹೆಚ್ಚಿನ ಕ್ಲೇಗ್ ಮಿಷಿನ್ದ ಬರೋ ಟಚ್ ಇಪ್ಪುನು ಅಂತ ಅಂಡಲ್ಲ ಅಂಡ ಸುರು ಕಲ್ಪನಾಗಲಿಕ್ಲ ಲೋ ಸ್ಪೀಡ್ ಮಿಷಿನ್ದೇ ಕಲ್ಪ್ಲಿ ಅವು ಈಸಿ ಐಟ್ ಸ್ಟಾರ್ಟಿಂಗ್ ಫಸ್ಟಿಗೆ ನಮ್ಗೆ ಐಟ್ ಸ್ಟಿಚ್ ಮಲ್ಪರ ಶುರು ಮಲ್ತದ ಇಂದು ಬುಕ್ಕ ನಂಗೆ ಮಸ್ತ್ ಖುಷಿ ಆಗ್ಬಿಡು
ಅಂಚ ಒಂಜಿ ವೇಳೆ ಸ್ಟಾರ್ಟಿಂಗ್ ನಿಗ್ಲು ಹೈ ಸ್ಪೀಡ್ ಮಿಷಿನ್ ತೊರಿಪೆರ ಸ್ಟಾರ್ಟ್ ಮಾಡಿದ್ರೆ ಪಕ್ಕ ಕಲ್ಪೆರ ಹಾಕೊಂಡು ನಂಗೆ ಪಂಡ ಚೂರು ಸ್ಪೀಡ್ ಜಾಸ್ತಿ ಮೋಟ್ರ್ ತಿಕ್ಕೊಂಡ ಬುಕ್ಕಲ್ಲ ಹೈ ಸ್ಪೀಡ್ ಹೋಗ್ಕೊಂಡು ಚೂರು ಜಾಗ್ರತೆ ಅವಡಾಕೊಂಡು ಒಂಜಿ ಬೊಕ್ಕ ಲೋ ಸ್ಪೀಡ್ ಮಿಷಿನ್ ಮುಟ್ಟಿನಾಗ ನಂಗೆ ಅಯ್ಯಯ್ಯೋ ಹಾಕೊಂಡು ಅಂಚ ನಮ್ಮಲ್ಲ ಫಸ್ಟ್ ಮದಿಮೇಲೆ ದುಂಬು ಇಂಕ್ಲ ಏನಡೊಂಜಿ ಲೋ ಸ್ಪೀಡ್ ಮಿಷಿನ್ ಇತ್ತು ಇಲ್ಲಡ್ ಅಂಚ ಐಟ್ ಫಸ್ಟಿಗೆ ಏನು ಕಲ್ತಿನ ಐಟ್ ಕಲ್ತದ ಮದಿಮೆ ಆಯಿ ಬುಕ್ಕ ಹೈ ಸ್ಪೀಡ್ ಮಿಷಿನ್ ಇರ್ತಾನೆ ನಮ್ಮ ನೆಟ್ಟಿತ್ತೆ ಅಭ್ಯಾಸ ಇರ್ತೇನೆ ಬೊಕ್ಕ ಮೋಟ್ರ್ ಫಾಡ್ನ ಸ್ಟಾರ್ಟಿಂಗ್ ಉಂಡತ್ತ ಮಸ್ತ್ ಕಷ್ಟ ಒಂದಿತ್ತೇನೆ ಇಂಕ ದಯಪಂಡ ನಮ್ಮಂಚ ಬಲ್ತಿಕ್ಕದ್ರೆ ನಮ್ಮ ಪೊಲ್ಲುನೇಕ್ಲ ಮೋಟ್ರ್ ಸ್ಟಿಚ್ ಮಾಡ್ಲಾಗ್ಲ ಮಸ್ತ್ ವ್ಯತ್ಯಾಸ ಉಂಡು ಒಂದು ಎತ್ತು ಫಾಸ್ಟ್ ಹೋಗ್ಕೊಂಡು ಬಂಡ ಒಂಚೂರು ಕೈ ಕೊರೋನ ಮಿಸ್ ಆದ್ರೆ ನಮ್ಮ ಕೈತ ಮಿತ್ತೆ ಹೋಗು ಆತ ಫಾಸ್ಟ್ ಹೋಗ್ಕೊಂಡು ಇತ್ತೆ ಫಸ್ಟ್ಗೆ ನಾನು ನೆನ್ನೆ ಮಲ್ಲ ಟವಲ್ ಉಂಡತ್ತ ನೆನ್ನೆ ಫಸ್ಟಿಗೆ ಸ್ಟಿಚ್ ಮಲ್ಪೆ ನೆನ್ ದಾಲೆಜ್ಜಿ ಈ 4 ಸೈಡ್ ಉಂಡತ್ತ ನೆನ ಈ 4 ಸೈಡ್ ಬರ್ಕೊಂಡತ್ತ 4 ಸೈಡ್ಲ ಕರೆ ಹಾಕೊಂಡು ಕೊಂಡ ಅಂಡಾತ ಒಂದೊಂಜಿ ಸ್ಟಿಚ್ ಮಾಡ್ಲೇ ಯಾವು ತುಳಿ ಮಾಮೂಲು ಅದು ನಮ್ಮಂಚೆ ರೆಡ್ ಫೋಲ್ಡ್ ಮತ್ತು ಮಾಡ್ತದ ಹಾಕೊಂಡು ಕೊಂಡ ಅಂಡಾತಿ ಸ್ಟಿಚ್ ಒಂದು ಪೂ ನೋಡಾಕೊಂಡು ದಯಪಂಡ ಮಸ್ತ್ ದಿನ ಆಡತ್ತೆ ಏನು ಮುಟ್ಟ ಅಂದ್ರೆ ತೊಲೆ ಸ್ಟಿಚ್ ಪೂರ ಕರೆಕ್ಟ್ ಅದುಂಡು ಒಂಜಿ ಚೂರು ಅಂಚಿಂದ ಬೇಕು ಒಂಜಿ ಇಂದೇನು ಫಸ್ಟ್ ದ ಮಿಷಿನ್ ಏಪೋಗ್ಲಿ ಕೈ ಕೊಡ್ತದಿಂದು ಹೊರ ಮಾತ್ರ ಏನು ಮುಟ್ಟದೆ ಮಾತ್ರ ಒಂದು ಸಮಯ ಆಡೆಗೆ ಎಂಚಿನ ಬ್ಲಾಕ್ ಆಯ್ಲಕ್ಕೆ ಅದಿತ್ತು ನಾವು ಮೂಲೆ ಪೂರ ಫುಲ್ ಒಂಥರ ಸ್ಟಕ್ ಆಯ್ಲಕ್ಕೆ ಅದಿತ್ತು ಅವು ಒಂದು ಜತ್ತನತ್ತ ಇನ್ನೀ ಮುಟ್ಟ ಈ ಮಿಷಿನ್ ಹೆಂಗೆ ಕೈ ಕೊಡ್ತದೆ ಏಪೋಗ್ಲಿ ಹೆಂಗೆ ಅವ್ನು ಮಸ್ತ್ ಖುಷಿ ಉಂಡು ಐಟ್ ಏನು ಕುಡೊಂದೆ ತೊಂಡತ್ತೆ ಶಾಪ್ ಮಲ್ಪನಾಗ ಹೊಸ ಮಿಷಿನ್ ಒಂಜಿ ಅವು ಮಾತ್ರ ಹಿಂಗೆ ಮಸ್ತ್ ಸರ್ತಿ ಒಪ್ಪದ್ರ ಕೊಡ್ತುಂಡು ಸುಮಾರು ಸತಿ ರಿಪೇರಿಯದ ಗೊತ್ತುಂಡು ಅವು ಅಂಚ ಹೊಸತ್ತೆ ಪರತ್ತಿ ಅಂದತ್ತ ಇದು ಹೊಸತ್ತು ಮಾಡೆಲ್ ಪೂರ ಗೊತ್ತುಂಡದ ಈಗ ಹೊಸ ಮಾಡೆಲ್ದ ಪೂರ ಇತ್ತೆ ಆತೆ 1 ವರ್ಷ ಈಗ ಗ್ಯಾರಂಟಿ ಮತ್ತ ಬಸ್ಕನೆ ನಮ್ಮತ್ತೆ ದುಂಬುದ ಬೋರ್ಚಿ ದಾಯಿಗೆ ಬೇತೆ ನಿಕ್ಲಿ ಎಕ್ಸಾಂಪಲ್ ದಾಯಿಗೆ ಮತ್ತೆ ಇಂಕ್ಲೆಲ್ಲ ಟಿ ವಿ ತೋಜುಂಡ ಕುಲೆ ಅವು ಫ್ಲಾಟ್ ಟಿ ವಿ ಉಂಡತ್ತ ಅವು ಏತು 1 ವರ್ಷ ಲತ್ತಜಿ ಗಾಡಿ ಕೊಂಡು ಕೊನತ್ತದು ಇನ್ನು ತುಲೆ ಇಂಕ್ಲ ಪರ ಮಾಡೆಲ್ದ ಎಂಚೊಂಡು ತುಲೆ ಇತ್ತೆಲ್ಲ ಅವು ಒಲ್ಪ ಇಂಕ್ಲ ಮಿತ್ತು ರ್ಯಾಕ್ದ ಮಿತ್ತು ಪಾಡ್ದಿತ್ತ ಏರ ಕಾಲ ಅಂಡು ಇನ್ನಿ ಮುಟ್ಟಲ್ಲ ಆತ ತೋಜುನು ಟಿ ವಿ ತುಲಿತ ಅವು ಹಾಲಾತಡತ್ತ ಎಂಕ್ಲ ನಿಜವಾದಿತ್ತೆ ಅವು ಐನೇ ನಂಬುದ್ರೆ ಇಂಕ್ಲ ಟಿ ವಿ ಹೆಜ್ಜಂಡು ಅಂಡ್ ಚೂರು ನೂಲು ಕಟ್ಟ ಒಂದುಂಡು ನೂಲು ದಾಯಿ ಕಟ್ಟ ಒಂದು ಅನ್ಕೊಂಡ ಮುಲ್ಪದಲ್ಲ ಮಿಸ್ಟೇಕ್ ಇದ್ದಿಂದು ಪೂರ ಕರೆಕ್ಟ್ ಸೆಟ್ ಮಲ್ದಿರ್ದೆ ಏನು ಅಂಡ್ ಒಂಜ ನಮ್ಮ ನೂಲು ಚೂರು ಕುಂಬಾದಿಪ್ಪಿತ್ತೆ ಸುಮಾರು ಸಮಯ ಆಡತ್ತ ಈಗ ಕೊನತ್ತದಿರ್ದ ಬೊಕ್ಕ ಇಜ್ಜಿ ಪಂಡ ನಾನೊಂದು ಚೂರು ಸೆಟ್ಟ ಹೊಡತಿ ಸ್ಟಿಚ್ ಮಲ್ಪನಾಗ ಎಂಚ ಗೊತ್ತುಂಡ ಒಂಜಿ ಸರ್ತಿಲ ನೂಲು ಬಿಡ್ರ ಬಲ್ಲಿ ಹಾಕೋ ಒಂದು ಪೋಡು ಅಂಚಾಂಡ ಖುಷಿಯಾಗುಂಡು ಬೊಕ್ಕ ಪದೇ ನೂಲು ಕಟ್ಟಾರ ಶುರು ನೋಡತ್ತ ಬೊಕ್ಕ ಉದಾಸೀನ ಹಾಕೊಂಡು ಸ್ಟಿಚ್ ಮಲ್ಪಲ್ಲ ಅವೈಕೆ ಒಂದು ದಪ್ಪ ತಿಕ್ಕೊಂಡದ ಆತದೆ 4 ಸತಿ ಹಾಕೊಂಡಿಟ್ಟ ಅಂದ್ರೆ ಮೂಲು ಈ ಕರೆ ಪೀಸ್ ಉಂಡದ ಮೂಲು ಮಸ್ತ್ ದಪ್ಪ ತಿಕ್ಕೊಂಡು ಅಪ್ಪಾಗ ಒಂಚೂರು ಒಂದು ಹಾಕೊಂಡ ಈ ಕಾತಿ ಏತು ನೂಲು ವೇಸ್ಟ್ ಅಂತುಳಿ ಇಂಚ ಅಲ್ಲೆಲ್ಲ ಬುಟ್ಟ ನೂಲು ಚೂರು ಜಾಸ್ತಿ ಮುಗಿಪುಂಡು ಮತ್ತೆ ಒಂಜೊಂಜಿ ಹಾಕ್ತೋಜವೆ ನಿಕ್ಲಿಗೆ ಬೊಕ್ಕ ಮಾಮೂಲಾದ ಅಂಚನೆ ಮಾತ್ರ ಹಾಕೊಂಡು ಹೋಗ್ನ ಏನು ತೀರತ್ತ ಮತ್ತೆ ಇಂಚನೆ ನಾನು ಒರಿಣ ನೆಟ್ಟು 7 ಪೀಸ್ಲ ಬೊಕ್ಕ ನೆಟ್ಟಿತ್ತಿನ 15 ಪೀಸ್ಲ ಯಾನು ಸ್ಟಿಚ್ ಮಾಡ್ತದ ಬೊಕ್ಕ ನೆನ್ನು ಎಲ್ಲೆಡ್ದಕ್ಕ ಜೋಕ್ಲೆ ಕೊಡ್ಪೆ ಪಂಡಂದು ಆಲ್ರೆಡಿ ಯಾನು ಪತ್ತ ನಾನಿ ನಾನು ಅರ್ಧ ಬಾರ್ದಿದ್ದೆ ಅರ್ಧದ ನುಂಗದು ಇತ್ತೇನು ಸ್ಟಿಚ್ ಮಲ್ತೊಂದಿಲ್ಲ ಏನ ಅಂಚಾದ ನಾನು ಕೂಡ ಹಿಂಗೆ ಅರ್ಧ ಹೊಡೆದು ಇಜ್ಜಿ ಬೊಕ್ಕ ಒಂಜಿ ನೆಟ್ಟಿತ್ತೆ ಯಾಂದಾದ ಮಲ್ಪೆ ಪಂಡ ಈ 15 ಪೀಸ್ನ ಯಾನಿತ್ತೆ ಯೂಸ್ ಮಲ್ಪುಜಿ ಅಚ್ಚುಗು ಮೂಜಿ ಖರ್ಚಿಫು ಶೈಗು ಮೂಜಿ ಖರ್ಚಿಫು ತಿರ್ಪೈತೆ ಫಸ್ಟ್ಗೆ ಅವೊಂದು ಚೂರು ಬೊಲ್ಚೆ ಹಾಪುನತ್ತ ಬೊಲ್ಚೆ ಆಯ್ಬುಕ್ಕ ಐನೆತ್ತದು ಕೂಡ ಒರಣಿಂದ ತೊನ್ಪೆ ಇತ್ತೆ ಫೈನಲ್ ಆದಂಜಿ ಯಾನ್ ಪನ್ಪುಂದಾದ ಪಂಡ ಇತ್ತೆ ನಿಕ್ಲೆ ತೀಯರು ಯಾನ್ ಒಂಜಿ ಈ ಬೈರಸ್ ಕೊಡ್ತಾರ 110 ರೂಪಾಯಿ 110 ರೂಪಾಯಿ ಎಂಕ್ ನೆಟ್ 4 ಎಮ್ಮ ಪೀಸ್ ಆಂಡ್ ಬೊಕ್ಕ ನೆಟ್ 15 ಟವಲ್ ಅಣ್ಣ ಎಂಕ್ ಒಂಜಿ ಟವಲ್ ಅಲ್ಪ ತುಯಿನಿಗೆ 47 ರೂಪಾಯಿಂದ ಐಟ ಬರೆದಿತ್ತಂಡ ಒಂಜಿ ವೇಳೆ ಒಂಜಿ 7 ರೂಪಾಯಿ ಎಂಕ್ ಡಿಸ್ಕೌಂಟ್ ಆದ 40 ರೂಪಾಯಿಗೆ ಎಂಕ್ ಒಂಜಿ ಖರ್ಚಿಫ್ ತಿಕ್ಕಟಲ್ಲ 15 ಖರ್ಚಿಫ್ ಗನಕ ಎಂಕ್ 100 ರೂಪಾಯಿ ಹಾಪುಂಡು ಸೊ ಅವೇ 100 ರೂಪಾಯಿ 110 ರೂಪಾಯಿ ಮೈನಸ್ ಮಂತ್ರ 490 ರೂಪಾಯಿ ಎಂಕ್ ನೆಂಡೆ ತೊಂದು ಏನು ಸ್ಟಿಚ್ ಮಾಡ್ತೀನಿ ಅದು ಎಂಕ್ 490 ರೂಪಾಯಿ ಎಂಕ್ ಲಾಭ ಅಂಡ್ ಅಂಚ ಪಂಡ ಏನೊಂಜಿ ಜಸ್ಟ್ ಒಂದು ಐಡಿಯಾ ಪನ್ನ ಪಂಡ ಒಂಜಿ 2-3 ವರ್ಷ ಹೊಡೆದು ಇಂಚನೆ ಮಲ್ತೊಂದುಲ್ಲೆ ಪ್ರತಿ ವರ್ಷ ಏನು ಜೋಕ್ಲೆಗ್ ಸ್ಕೂಲಿಗೂ ಇಂಚನೆ ಒಂಜಿ ದಪ್ಪದ ಬೈರಸ್ದೆ ತೊಂದು ಐನ್ ಕಟ್ ಮಲ್ತದ್ದು ಟಿಫಿನ್ಗ್ಲ ಬೊಕ್ಕ ಆಗ್ಲೆಗ್ ಕೈ ಒರ್ಸರ ಮೊನೆ ಒರ್ಸರ ಬಂದು
ಕರ್ಚಿಫ್ ಯಾನ್ ಇಂದೆಟೆ ಮಲ್ತೊಂದುಲ್ಲೆ ಎಂಕ್ಲೆಗ್ಲ ಒಂಜಿ ಖುಷಿ ಉಂಡು ಯಾನೆ ಸ್ಟಿಚ್ ಮಲ್ತದ ಜೋಕ್ಲೆ ಕೊರ್ನ ಪಂಡತ ಅಂತ ಪೂರ ಎಲ್ಲಿ ಒಂಜಿ ಐಡಿಯಾಸ್ ಅತಿ ನಮ್ಗೆ ಕೈನ ಜೋಕ್ಲೆಯಲ್ಲಿ ಮಸ್ತ್ ಖುಷಿ ಇಪ್ಪುಂಡು ಉದಯ ಪಂಡ ಕ್ಲಾಸ್ ಪೂರ ಬಂದ್ಪೇರು ತೂಲೆ ನಮ್ಮ ಸ್ಟಿಚ್ ಮಲ್ತ ಕೊರ್ನ ಎಂಕ್ಲೆಗ್ ಅಂದ್ ಅಂಚೆ ಬೊಕ ಕೆಲವೊಂಜಿ ಟವಲ್ ಉಂಡತ ಯಾಂದಾದ ಮನ್ಪೆ ಪಂಡ ಇಂಚ ಬರೆಪ್ಪೆ ಮಲ್ಪ ಅಚ್ಚು ಶ್ರೇಯು ಒಂದು ಪಂಡದ ಸ್ಟಿಚ್ ಇಂದ ಕೈಟ್ ನೂಲುಡು ಕೊಲ್ಲುದು ಪೂರ ಬರೆಪ್ಪೆ ಅಚ್ಚು ಶ್ರೇಯು ಒಂದು ಪೂರ ಅವು ಪೂರ ಮಸ್ತ್ ಖುಷಿ ಆಪನ್ ಬೊಕ ಕೆಲವು ನೆಟ್ಟು ಹಾರ್ಟ್ ಪೂರ ಮಲ್ತದ ಫ್ಲವರ್ ಪೂರ ಮಲ್ತೋಯ್ತೆ ತುಂಬು ಇತ್ತೆ ಪಂಡ ಈ ಜೋಕುಲದ ಅಂತ ಗೊತ್ತುಂಡ ಐನ್ ಅವು ಹಾಲಾಪುನ ಪಂಡದು ಉಂಡತ ಐದು ಸಾರಿ ಕೈಯೇ ಒರೆಸಿಜರು ಮೂನೇನೆ ಒರೆಸಿಜರು ಅವು ಏನು ಡಿಸೈನ್ ಪರ ಮಲ್ತಿಪ್ಪತ್ತ ಐಟ್ ಅಂಚಾದ ಏನಿತಾವೇನು ಕಮ್ಮಿ ಮಲ್ತದೆ ಖಾಲಿ ಈತೆ ಮಲ್ತು ಕೊರುವೆಯನ್ ಅಂಚ ಅಂಚ ಈ ಒಂಜಿ ವ್ಲಾಗ್ ಇನಿತ್ತ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ಪಂಡೆ ಎಣ್ಣೆ ಬೊಕ್ಕ ನಿಕ್ಲ ಟ್ರೈ ಮಲ್ಪಲೆ ಇಂಚನೆ ಕೊನತ್ತ ಸ್ಟಿಚ್ ಮಲ್ತ ಜೋಕ್ಲೆ ಕೊರ್ರ ಬೊಕ್ಕ ಎಲ್ಲ ತಿಕ್ಕುಗ ನಮ ಕೊಡೊಂಜಿ ವಿಡಿಯೋ ದೊಟ್ಟಗು ಅಡೆ ಮುಟ್ಟಾಗ ಟಾಟಾ ಬಾಯ್ ಬಾಯ್.